ನಿಂಗಲ್ಲ ಸಾನ್ವಿನ ಗೊಬ್ಬನ ಪುರ ತೂಲೆ ಫುಲ್ ರಾಶಿ ಪಾಡ್ದೀತಂಡೆ. ಏರ್ ಬೋಕ್ರಿ ಪೇಪರ್ ಅಗ್ಗಿನು ಮಲ್ಲಾ ಉಂಡು ಸಾನ್ವಿ, ಮಲ್ಲಾ ಆ ಮಲ್ಲಾತೆ. ಈ ಬ್ರಷ್ ಯೂಸ್ ಮನ್ಪುನೇರ್ದು ಜೋಕ್ಲೆಗ್ ದಾಲ ಬೇನೆ ಆಪುಜಿ. Hi lovers family, guys, good morning ಮಾತೆರೆಗ್ಲ. ಇನಿ ಅವೇ ಅಮ್ಮನಕುಲು ಇಜ್ಜೆರ್, ಬೊಂಬೈ ಪೋತೆರ್. ನಿಕ್ಲೆ ಮಾತೆರೆಗ್ಲ ಗೊತ್ತುಂಡು. ಸೊ ಇನಿ ಯಾನ್ಲ ಸಾನ್ಲ ರಡ್ಡೇ ಜನ ಉಲ್ಲ. ರಾಜರು ಆಲ್ರೆಡಿ ಪೋದಾತಂಡ್. ಎನ್ನ ಕೆಲಸ ಎಲ್ಲ ಪೂರ ಆದ ಅಣ್ಣನ ತಿನ್ನಲ ವ್ಲಾಗೇ ಮಲ್ಪುನು ಪಂದುಲ್ಲೆ ಅಂಚ. ಅತೆ ಸಾನ್ವಿ, ಹಾಯ್ ಮಲ್ಪಲೆ, ಹಾಯ್ ತಾನೆ. ಅವಳು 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 ತೂಪಿಂದಾನೆ, ಅವಳು ತೂಡು. ಹಾಯ್. ಸರಿ ಗೈಸ್, ಇನ್ನು ವ್ಲಾಗ್ ಸ್ಟಾರ್ಟ್ ಮನ್ಪೊಡ್ದು ಮೋನಿಗಳು ನನ್ನ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ಯ ಜಾಡಂಗಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಲಿ. ಅಂಚನೆ ಲೈಕ್, ಶೇರ್, ಕಮೆಂಟ್ ಮನ್ಪ್ಲೆ ಗೈಸ್. ಸರಿ, ನಮ್ಮ ಪಂಡಿ ತೊಂಜಿ ವಿಡಿಯೋ ಸ್ಟಾರ್ಟ್ ಮನ್ಪುಗತೆ, ಸ್ಟಾರ್ಟ್ ಮನ್ಪುಗತೆ. ಎಸ್ ಗೈಸ್, ಎಂಗಲ್ಲ ಸಾನಿನ ಗೊಬ್ಬನ ಪುರ ತೂಲೆ, ಫುಲ್ ರಾಶಿ ಪಾಡ್ದೀತಂಡೆ. ಕೂಡ ಐಟಲ್ಲಿಗೆ ಬುಕ್ ಕೂಡ ಒಂಜಿ ಯಾವ ರೆಬ್ಬಿನ ಬಾರಿ ಇತ್ತೆ. ಅದೇ ಸಾನ್ವಿ, ಆ ಇಂಚ ಬರಿಬಿನಿ ಆ ಉಂಡು ಆ ತುಚ್ಪಾಲಿ ನಮ್ಮ ಗೈಸ್ ನಗ್ಲಿ. ಆ ಅಲ್ಲಿ ಎಂಗಲ್ನಗ ಸಾನ್ವಿಗಿತ್ತೆ ಆ ಎಂಚ ಉಂಡು ಪಂದ್ ಗೊತ್ತಾತಂಡೆ. ಇಯರ್ ಬಡ್ಸ್ the ಈ ಕೋಲುನು ಕೊರ್ಪಿನಿ ಅಲ್ಲ ಕೈಟ್. ಸೊ ಬರೆಯರೆ ಅದನ್ನೊಂಜಿ ಬರೆಯೊಂದು ಉಪ್ಪುಂಡು ಪಂಡ ಅಕ್ಲೆಗ್ ಕೈಟ್ ಪತ್ತಾರೆ ಒಂತೆ ಬಲ ಆಪುಂಡವು. ಅಂಚ ಇಜಿಂಡ ಪೆನ್ ದರಿಪುಲ್ ದೆತ್ತದು ಪೆನ್ ಕೊರ್ದು ಬಿಡ್ಪೆ. They ಏರುಂದು ಪೋಕ್ರಿ, ಏರ್ ಪೋಕ್ರಿ ಪೇಪರ್ ಅಗ್ಗಿನು. ಹ ಅಮ್ಮ ಬಂಜಿ ಕೊಡ್ತಿದ್ಯಾರ ಇರೇಗ್? ಅಮ್ಮ ಬಂಜಿ ಕೊಡ್ತಿದ್ಯಾರಾ? ಅವು ಅವು ಆ ಮಲ್ಲಾ ಉಂಡು ಸಾನ್ವಿ, ಮಲ್ಲಾ ಆ ಮಲ್ಲಾತೆ. ಸ್ವಾಮಿ ಜೋಜ ಉಲ್ಲೇರು, ಸ್ವಾಮಿ ಜೋಜ. ಆ ಸ್ವಾಮಿ ಜೋಜನೆ, ಸ್ವಾಮಿ ಜೋಜತೆ. ಎಂಗಲ ಸಾನಿನ ಗೊಬ್ಬನ ಪೂರ ತುಲೆ. ಇತ್ತೆತ್ತೆಂಗುಲ್ ಗೊಬ್ಬನ ಕಂಡ್ರೆ ಪೂರ ಸ್ಟಾರ್ಟ್ ಮಂತೀನಿ ಅಲ್ಲಿಗೆ ದಪಣ ನನ್ನ ಒಂತೆ ಯೂಸ್ ಉಂಡು ಪಂದ್. ಬಟ್ ಅಲ್ಲಿಗೆ ಆ ಗೊತ್ತಾತಜಿ ಆಯ್ತಲ್ಲ. The ಓಡು ಸರ್ಕಲ್, the ಓಡು ಬೊಕ್ಕ ರೆಕ್ಟಾಂಗಲ್, ಟ್ರಯಾಂಗಲ್ ಅಪುರ the ಓಡು ಗೊತ್ತಿಜ್ಜಿತ್ತೆ ಅಲ್ಲಿಗೆ. ಒಟ್ರಾಸಿ the ಒಂದು ಪುಲ್. ಬಟ್ ಯಾನ್ಲ ಅಲ್ಲಿಗೆ ಎಂಚ ಇಷ್ಟ ಉಂಡು ಅಂಚನೆ the ಒಂಪಾಡೊಂದು ಬಿಡ್ತೇವೆ. ಪಂಡ ನಮ್ಮ ಇತ್ತನೆ ಅಕಲ್ನ ಮಂಡೆಗ್ ಲೋಡ್ ಪಾಡ್ಬೇಕು ಉಂಡ ಮಸ್ತ್ ಕಷ್ಟ ಆಪುಂಡು. ಐಕ್ ಎಂಚ ಆಪುಂಡು ಅಂಚನೆ ಗೊಬ್ಬಡ್ ಬಂದು ಬಿಡ್ತೇನೆ ಅಂಚ. ಬಟ್ ಕಲ್ಪ ಒಂದಿಲ್ಲ, ಈ ಫ್ರೂಟ್ಸ್ ತಪ್ಪುದರ್ ಪೂರ ಕಲ್ಪ ಒಂದಿಲ್ಲ ಯಾನ್ ಅಲ್ಲಿಗ. ಕ್ರಮೇಣ ಕಲ್ಪಾಲ್ ಅಂಚ. ಅದೇ ಸಾನ್ವಿ, ಸಾನ್ವಿ, ಸಾನ್ವಿ ಇತ್ತೆಲ್ಲ ಅಕಿನಾತ್ರ ಗೈಸ್. ರಾಜರ್ ಬೇಲೆ ಪೋದಾತನೆ. ಸೊ ದನ ಇತ್ತೆ ಸಾನ್ವಿಗ್ ನೀರು ಬಡವು ಮಾತ ಕೊರಡು ಅಂಚ. ನನ್ನ ಹಾಲ್ನ ರೂಟೀನ್ ಒಂಜಿಲ ಸ್ಟಾರ್ಟ್ ಆತಜಿ. ನಾನು ಇತ್ತೆದ್ದು ಸ್ಟಾರ್ಟ್ ಆವೊಂದು. ಕಾಂಡೆ ಕಾಂಡೆ ಲಕ್ಕಿ ಕೂಡ್ಲೆ ಒಂಜಿ ನೀರನ್ನು ಕೊರ್ಪೆ. ಬಟ್ ಅಲ್ಲಿ ಇತ್ತಿತ್ತದಾದ ಪಂಡ ನೀರು ಬರ್ರಕ್ಕೆ ಏನು ಜೋಲು. ಅದಕ್ಕೋಸ್ಕರ ಒಂತೆ ಗೊಬ್ಬರ ಬಿಡ್ಪಿನಿ ನಾನು ಅಲ್ಲೇನು, ಒಂತೆ ಗೊಬ್ಬರ ಪಂದ್. ಬೊಕ್ಕ ಒಂಚೂರು ಬಡ ಆಪುಂಡತಿ. ಸೊ ಅಲ್ತ ಬೊಕ್ಕ ನೀರ್ಲ ಒಂಚೂರು ಬಡ ಉಲ್ಲದಾಲ ಇತ್ತಂಡ ಕೊರ್ಪೆ. ಪಂಡ ನಮಕ್ ದಾದ, ನಮ್ಮ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ನಮ್ಮ ದಾದ ಮಂತ್ ಇಪ್ಪೋತಲಿ, ದೋಸೆ, ಇಡ್ಲಿ, ಅಲ್ತ ಬೊಕ್ಕ ಪಲ್ಲಾವ್ ಅಂಚಿನ ಟೈಪ್ ಇತ್ತಂಡ ಕೊರ್ಪೆ. ಒಂಜಿ ಪತ್ತೊಂಜರೆ ಆನಗ ಆಲ್ನ ಸಿರ್ಲಾಕನ್ ಕೊರ್ಪೆ. ಬೊಕ್ಕ ಒಂತೆ ಒಣಸು, ಅಲ್ತ ಬೊಕ್ಕ ಬಯ್ಯ ಒಂತೆ ಒಂಜಿ 4 ಗಂಟೆದ ಪೊರ್ತು ಒಂಚೂರು ಫ್ರೂಟ್ಸ್ ಅಂಚ ಕೊರ್ ಕೊರೊಂದು. ಪೀನಿತ ವಿಡಿಯೋ ಪೂರ ತೋಚ್ಪಾವೆ. ದೂರ ಪೋಯ್ನಿ, ದೂರ ದೂರ ಪೋಯ್ ನೀರು ಚನ ದೂರ. ಓ ಸಾನ್ವಿಗಿತ್ತೆ ಬಡವು ಕೊರೊಡತೆ. ಸೊ ಐಕೋಸ್ಕರ ಇನಿ ದಾದ ಮಲ್ತದೆ ಅನ್ಪಂಡ ಸ್ಪೆಷಲ್ ಸ್ಪೆಷಲ್ ಒಂದು ಅಲತ್. ಇನಿ ನೀರ್ ದೋಸೆ ಬೊಕ್ಕ ಕೊತ್ತಂಬರಿ ಸೊಪ್ಪದ ಚಟ್ನಿ ಮಂತದೆ. ಇಷ್ಟ ಆಪುಂಡಲ್ಲ ಈಗ ನೀರ್ ದೋಸೆ. ಡೈಲಿ ನೀರ್ ದೋಸೆ ಕೊಂಡಲ್ಲಿ ಇಷ್ಟ ಆಪುಜಿ. ವೀಕ್ಲಿ ಒಂದ್ ಸತಿ ಕೊಂಡ ಮಾತ್ರ ಇಷ್ಟ ಆಪಿನ. ಅಂಚಲ ಬರೋ ಉಂಡು ಅನ್ನ ಅಂಚೆ ಒಂದೇನೊಂಜಿ ರಪ್ಪ ಕೊರಡು. ಐತೊಟ್ಟುಗು ನೀರ್ಲ ಕೊರ್ಪೆ ಆನ್. ಸುರುಕು ನೀರ್ ಕೊರ್ಪೆ, ಅಲ್ತ ಬೊಕ್ಕ ಈ ದೋಸೆ ಎಲ್ಲ ಚಟ್ನಿ ಎಲ್ಲ ಕೊರ್ಪೆ ಆನ್. ಹಪ್ ಎಂಗಲ್ಲ ಸಾನ್ವಿಗಿತ್ತೆ ಹೊಸತ್ ಅಭ್ಯಾಸ ಶುರು ಆತಂಡ್. ಒಂದೊಂಜಿ ಎಳ್ಯ ಒಂಜಿ ಹೋಲ್ ಇತ್ತನ್ ಗೈಸ್. ಒಂದೊಂದು ನೀತ್ ಮಲ್ಲ ಮಲ್ತ್ ಪಾಡ್ದೇರು ತೆಲ್ಪುಂದಿಲ್ಲ. ಸೊ ಐಕೆ ಎಂಕುಲು ದಾದ ಮಲ್ಪುವ ಪಂಡ ದಾಸವಾಳ ಅಂತ ಇದು ಬುಡ್ಪಿನಿ. ಅಲ್ಲಿ ಬುಟ್ಟು ಜೋಲ್ ಬೊಕ್ಕ ತುರೆ ಜುಜ್ಜು ಪಂದ್ ಹಪ್ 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 ಮಪ್ಪುಡೇಕ್ ಜುಜ್ಜು ಹಪ್ ಹಪ್ ಒಬ್ಬ. ಒಂದೊಂಜಿತೆ ಮಾತು ಜೋಕುಲು ಮಣ್ಣು ಪೊಯ್ಯೆ ಬರ ತಿಂದೇರು. ಡೆಂಗಲ್ಲ ಸಾನ್ವಿ ಗೋಡೆದ ಸುಣ್ಣ ತಿನ್ಪೇರು. ಅದೇ ಮೇಡಮ್ ಪುಟ್ಟು ಹಪ್ಪು ಬೊರ್ಚಿ ಉಪ್ಪಡವ ಐಟನಿ ಐಟನಿ ಉಪ್ಪಡ್. ಅವೇ ಮಲ್ಲ ಮಲ್ಲ ಏನ ತಕ್ಕ ಜೋಕ್ಲೆಗ್ ಒಂದೊಂಜಿ ಪೋಕ್ರಿಲ್ ಪೂರ ಶುರು ಆಪುಂಡು. ಬಾರಿ ಕಷ್ಟ ಗೈಸ್, ಬಟ್ ಬಾರಿ ಕಷ್ಟ ಈ ಗೋಡೆದ ಸುಣ್ಣನ್ ಪೂರ ತಿಂಡೆರಡ. ದಾಪಂಡ ಕೆಮಿಕಲ್ ಇನ್ಫೆಕ್ಷನ್ ಪೂರ ಆಪುಂಡು. ಅದಕ್ಕೋಸ್ಕರ ಇದು ಅಂಚನೆ ಮಲ್ತದ ತೊಲೆ. ಇತ್ತೆಲ್ಲ ಕೆರೆ ಪೋಣು. ಜುಜ್ಜು ದಿವೋಡ, ಜುಜ್ಜು ಜುಜ್ಜು ಬಾ, ಜುಜ್ಜು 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 ಜು ಓ ಓ ಓ ಜುಜ್ಜು ಸನ್ವಿ ಜುಜ್ಜು. ಪಾ ಪಾ ಪಾ. ಸಾನ್ವಿನ ಸಿರ್ಲಾಕ್ ತಿಂದು ಮೀದ್ ಅಂಚನೆ ಒಣಸ್ ಪೂರ ಆದ್ ಜೆತ್ತೇರಿ ಅನ್ ತೋಚ್ಪಾಯಿಜಿ ದಾಯೆ ಪಂಡ ಒಂತೆ ಕೆಲಸಲ್ ಇತ್ತನ್ ಗೈಸ್ ಅಂಚಾದ್ ತೋಚ್ಪಾಯರ ಆಯಿಜಿ. ಇನಿ ಸಾನ್ವಿ ಯಾನ್ ಮಧ್ಯಾಹ್ನದಾತ್ ಕೊರ್ತೆ ಪಂಡ ಪದೆಂಗಿಲ್ಲ ತೌತೆಲ್ಲ ಕಜಿಪ್ ಕೊರ್ತೆ. ಸೊ ಪದೆಂಗಿನ್ ಮುಂಗೆ ಬರ್ಪಾದ್ ಕೊರ್ತೆ ಆನಲೆಗ್ ಮಧ್ಯಾಹ್ನದ ಒಂಜಿ ಲಂಚಿಗ್. ಅಂಚ ಇತ್ತೆ ಜೆತ್ತೇರು ಇತ್ತೆ ಗಂಟೆ ತಂಡ್ ಪಂಡ ಒಂಜಿ 3 ಗಂಟೆ ಆಂಡ್. ಇತ್ತೆ ಸಾನ್ವಿನ ಮಾರ್ನಿಂಗ್ ರುಟೀನ್ ಅವಡ್ ಈವ್ನಿಂಗ್ ರುಟೀನ್ ಅವಡ್ ಫುಲ್ ಚೇಂಜ್ ಆತಂಡ್. ದುಂಬು ಎಂಚ ಪಂಡ 10 ಗಂಟೆ ಮೀ ಪಾಯಡ 1 ಗಂಟೆ ದಂಚಿ ಲಕ್ಕೊಂತಲು. ಬಟ್ ಇತ್ತೆಂಚ ಆತನ್ ಪಂಡ ಕಾಂಡೆ ಲಕ್ಕುನ್ 10 ಗಂಟೆಗ್ ಒಣಸಾದ ಮೀದ್ ಬೊಕ್ಕ ಜೆಪ್ಪುನಾಲ್ ಇತ್ತೆ ಸಾನ್ವಿ. ಅಂಚಾತ ನಾಲ್ನ ರುಟೀನ್. ಬೊಕ್ಕ ಬಯ್ಯ ಇತ್ತೆ ಜೆಪ್ಪಾರೆ ಪೋಪುಜಿ ಆನಿ ಪಂಡ ನೈಟ್ ಮಸ್ತ್ ಪೊರ್ತು ಆಪುಂಡು ಇಜ್ಜಿಂಡಲ ಅಂಚೆನೆ ದಾಲ ಚೇಂಜ್ ತೋಜಿಂದ ಎಂಕ ಆಪುಂಡು. ಅವು ಜೋಕುಲ್ನ ಮೂಡ್ದು ಮಿತ್ತುಪ್ಪುಂಡು ಗೈಸ್. ಅಂಚ ನಮ್ಮ ದಾಲ ಮನ್ ಪರ್ಲಾಪುಜಿ ನಿದ್ರೆದ ದಾಲ ಮನ್ ಪರ್ಲಾಪುಜಿ ಫೋರ್ಸ್ಫುಲಿ ಅಂತೂ ಜಪ್ಪಾರನೆ ಆಪುಜಿ ಐಕುಲು ಕೇನುಲ್ಲ ಇಜ್ಜಿ. ಅಂಚ ಅಂಚ ಇತ್ತೆ ಒಂತೆ ಫ್ರೀ ಟುಲ್ಲೆ ಅದಕ್ಕೋಸ್ಕರ ನಿಕಲೆಗ್ ಒಂಜಿ ಪ್ರಾಡಕ್ಟ್ ದ ಬಗ್ಗೆ ಪನ್ಕ ಬೇಬಿ ಪ್ರಾಡಕ್ಟ್ ದ ಬಗ್ಗೆ ಪನ್ಕ ಅಂದ್ ಬತ್ತೇನ್. ನಮ್ಮನ ವಿಡಿಯೋಡು ಸಾನ್ವಿಗೆ ಒವೇ ಒಂಜಿ ವಸ್ತುನ್ ಕಂತೆಡಲ ನಿಕ್ಲೆಗ್ ತೋಚ್ಪಾವೆ ನಿಕಲೊಟ್ಟುಗು ಶೇರ್ ಮನ್ಪುವೇನೆ ಯಾನ್. ಸೊ ಇತ್ತದಾದ ಪಂಡ ಸಾನ್ವಿಗೊಂಜಿ ನಾಲೈನ್ ಕೂಲಿ ಬೈದಂಡು ತೂತಾರ್ ನಿಕುಲು. ಸೊ ಇತ್ತೆ ಎಂಚ ಪಂಡ ನಿಕುಲು ಡಾಕ್ಟರ್ಸ್ ನ ಕಲ್ಡ ಕೇಂಡಾಡ ಜೋಕುಲೆಗ್ ಒಂಜಿ ಕೂಲಿ ಬಂದಗನೆ ಕೂಲಿ ದೆಕ್ಲೇನ್ ಪನ್ಪೇರು. ಯಾನ್ ಮಂತ ಅಂತ ಪಂಡ ಸಾನ್ವಿಗ್ ಒಂಜಿ 2 ಕೂಲಿ ಬಂದಗನೆ ಕೈಟ್ ದೆಕ್ಕೊಂದಿತ್ತೆ. ಬಟ್ ಇತ್ತೆಂಚ ಆತನ್ ಬಂದ ಮಿತ್ತಡು ಎದುರುಡು ಫುಲ್ ಒಂಚೂರು ಕೂಲಿ ಬೈದಂಡು, ತಿರ್ತುಡು ಒಂಜಿ 2 ಮೂಜಿ ಉಂಡು, ಅಂಚನೆ ಸೈಡ್ ಸೈಡ್ ಒಂಜಿ ಒಂಜಿ ಕೂಲಿ ಬೈದಂಡು. ಇತ್ತ ನಮ್ಮ ದಾದ ಅನ್ಪೋಡ್ ಪಂಡ ಜೋಕ್ಲೆ ಲಕ್ಕಿ ಪೆಟ್ಟಿಗೆ ನಿಕ್ಲೆಗೊಂದು ಲಿಟಲ್ಸ್ ದಾಕಲ್ನ ಅವಡ್ ಅಲ್ತ ಬೊಕ್ಕ ಕಿಡ್ಡೋಸ್ ಅಂಚನೆ ಕೆಲವು ಬ್ರ್ಯಾಂಡ್ ತಿಕ್ಕೊಂಡು ಜೋಕಲ್ನ ಬೇಬಿ ಫಿಂಗರ್ ಟೂತ್ ಬ್ರಷ್ ಅಂತ ತಿಕ್ಕೊಂಡು ನಿಕ್ಲೆಗ್ ಮೆಡಿಕಲ್ ಇಡ್ಲ ತಿಕ್ಕೊಂಡು ನಿಕ್ಲೆಗ್ ಆನ್ಲೈನ್ ಆ್ಯಪ್ ಇಡ್ಲ ತಿಕ್ಕೊಂಡು ಓದಾ ತಿಕ್ಕೊಂಡು. ಸೊ 1 ಇಯರ್ ದ ಬೇಬಿಗ್ ಒಂದೇನು ನಿಕುಲ್ ಪಾಡೋಡು. ಈ ಬ್ರಷ್ ಯೂಸ್ ಮನ್ಪುನೇರ್ದು ಜೋಕ್ಲೆಗ್ ದಾಲ ಬೇನೆ ಆಪುಜಿ ದಪಂಡ ಆತ್ ಸಾಫ್ಟ್ ಉಂಡು, ಮಸ್ತ್ ಸಾಫ್ಟ್ ಉಂಡು ನಿಕ್ಲೆ ತೋಜೊಂದುಪ್ಪು. ಅಂಚನೆ ಪಿರೌಡ್ ಮೂಲ್ ತೋಜೊಂದುಪ್ಪು ನಿಕ್ಲೆಗ್ ಒಂದೇಟು ನಿಕ್ಲೆಗ್ ನಿಜ್ಜಿ ಅವಡ್ ಅಲ್ತ ಬೊಕ್ಕ 4-5 ಅಗ್ರನ್ ಪುರ ತೆಪ್ಪರೆ ಒಂದು ಈಸಿ ಆಪುಂಡು ನೆಟ್. ನಮ್ಮ ಈ ಫಿಂಗರ್ಗ್ ಪಾಡ್ದು ಜೋಕುಲ್ನ ಕೂಲಿನ ನಮ್ಮ ಸರಿಟ್ ದೆಕ್ಕೊಡು. ಸೊ ನೆಡ್ದು ಜೋಕ್ಲೆ ಖುಷಿಲ ಆಪುಂಡು ದಾಲ ಸಾನ್ವಿಗ್ ದಾಲ ಕಿರಿಕಿರಿ ಇಜ್ಜಿ ನೆಡ್ದು ಖುಷಿ ಆಪುಂಡು. ಸೊ ಬ್ರಷ್ ಉಂಡಿರ್ನ ಕೆಂಡ ಒಂದೇನು ತೊಚ್ಪಾವಲು ಗೊತ್ತಾತನ ಐಕಿತ್ತೆ. ಅಂಚನೆ ನಿಕಲು ಕೆಲವೇರ್ ಕೇನಾರು ನೆಕ್ಕೀರ್ ಪೇಸ್ಟ್ ಯೂಸ್ ಮನ್ಪುಜಾರ ಅಂತ ಕೇನಾರ್. ನಿಕಲು ಮಸ್ತ್ ಬ್ರ್ಯಾಂಡ್ಸ್ ಉಂಡು ಗೈಸ್, ಸ್ಟ್ರಾಬೆರಿ ಚಿಕ್ಕು ಅಂಚನೆ ಕೆಲವು ಬ್ರ್ಯಾಂಡ್ಸ್ ಟೂತ್ ಪೇಸ್ಟ್ ಉಂಡು ಜೋಕ್ಲೆಗ್ ಜೋಕ್ಲೆಗಂದೆ ಮಲ್ದಿನ ಒಂಜಿ ಬ್ರ್ಯಾಂಡ್ಸ್. ಸದ್ಯಗೆ ಏನಿತ್ತೆ ಅವೇನು ಕೊರೊಂದಿಜ್ಜಿ ದಯಪಂಡ ಜೋಕ್ಲವೇನ್ ತಿಂಡೆಡಲ್ ದಾಲ ಪ್ರಾಬ್ಲಮ್ ಇಜ್ಜಿಗೆ. ಬಟ್ ಇತ್ತೆ ಬೊಡ್ಚಿಂದ ಯಾನುಲ್ಲ ಆತೆ ಒಂಜಿ 1.5 ವರ್ಷ ಮುಟ್ಟ ಸಾನ್ವಿಗ್ ಇಂಚೆನೆ ಬ್ರಷ್ ಮನ್ಪುಗ. ಬೊಕ್ಕ ಆಲ್ಮೋಸ್ಟ್ 1.5 ವರ್ಷ ಆನಾಗ ಜೋಕ್ಲೆಗ್ ಕೂಲಿ ಬತ್ತಿಪ್ಪುಂಡು. ಸೊ ಅದಾಗ ಯಾನ್ ಆ ಬ್ರ್ಯಾಂಡ್ ಪೂರ ಯೂಸ್ ಮನ್ಪೆ. ಈ ಬ್ರಷ್ ಡೇ ಸಾನ್ವಿನ ಟೀತ್ ಪೂರ ಕ್ಲೀನ್ ಮನ್ಪೆ. ಸೊ ನಿಕ್ಲೆಗ್ಲ ಗೊತ್ತಿಪ್ಪು ಕೆಲವರಿಗೆ ಗೊತ್ತಿತ್ತಿಜಿಡ ಒಂದೇನು ಫಾಲೋ ಮಲ್ತೊನ್ಲೆ. ಅಂಚನೆ ನೆತ್ತ ಲಿಂಕ್ ಬೋಡಿತ್ತನ್ನ ನಿಕ್ಲೆಗ್ ಡಿಸ್ಕ್ರಿಪ್ಷನ್ ಕೊಡ್ದುಪ್ಪೆ ದೆತ್ತೊನ್ಲೆ. ದಾಲ ಜಾಸ್ತಿ ಕಾಸ್ಟ್ಲಿ ಇಜ್ಜಿ, 150 160 ರುಪೀಸ್ ತಿಕ್ಕೊಂಡು ನಿಕ್ಲೆಗ್. ನೆಟ್ ದಾಲ ಡೌಟ್ ಇಜ್ಜಿ ನೆನ್ವೆ ಗೈಸ್. ಅಂಚನೆ ನಿಕ್ಲೆಗ್ ಯಾನ್ ಪ್ರತಿ ಒಂಜಿ ವಿಡಿಯೋಡ್ಲ ಪಂತೆ ಒಬ್ಬೇ ಒಂಜಿ ನಮ್ಮ ಬಾಲೆಗ್ ಪ್ರಾಡಕ್ಟ್ ಕಂತುಂಡಲ ಫಸ್ಟ್ ನಮ್ಮ ಅವೇನು ಬೆಚ್ಚ ನೀರಡೆ ಲಾಯ್ಕ್ ಮಂತದು ವಾಶ್ ಮಂತು ನೋಡು. ಸೊ ಸೇಮ್ ನಿಕುಲು ಒಂದೆಲ್ಲ ಬ್ರಷ್ ಕಂತಾಡ ಉಗುರು ಬೆಚ್ಚ ನೀರಡು ಒಂದೇನೊಂಜಿ 10 ಮಿನಿಟ್ಸ್ ಪಾಡ್ದಿಲೆ. ಅಂಚನೆ ಮಾರ್ನಿಂಗ್ ಡೈಲಿ ಬೆಚ್ಚ ನೀರಡು ಶೋಕ್ ಮಂತದ್ದು ಕೂಲಿ ದೆಕ್ಕಾಲೆ ಜೋಕುಲ್ನ. ಕಾಂಡೆ ಒಂಜಿ ಪೊರ್ತು ಅಂಚನೆ ರಾತ್ರಿ ಒಂಜಿ ಪೊರ್ತು ದೆಕ್ಕ ಎರಡ ಮಸ್ತ್ ಬೆಸ್ಟ್. ಸೊ ಒಂದೇನು ಫಾಲೋ ಮಲ್ತೊನ್ಲೆ ಇರೆಗ್ಲ ಗೊತ್ತಿತ್ತಿಜ್ಡ ಫಾಲೋ ಮಲ್ತೊನ್ಲೆ ಮಸ್ತ್ ಎಡ್ಡೆ. ಅಂಚನೆ ನಿಕುಲು ಮಿಕ್ಸಿದ ಬಗ್ಗೆ ಕೇಂದಿತ್ತಾರೆ. ಇತ್ತೆ ಮಿಕ್ಸಿದ ಬಗ್ಗೆ ಪಾಡ್ವೆ. ಒಂಜಿ 2-3 ಜನ ಸಬ್ಸ್ಕ್ರೈಬರ್ ನಕುಲು ಕೇಂದಿತ್ತಾರೆ ತೊಚ್ಪಾಲೆ ಅಂಚನೆ ಐತ ಪ್ರೈಸ್ ಪನ್ಲೆ ಪಂದ್. ಸೊ ಇತ್ತೆ ಪಾಡ್ವ್ಯಾನ್ ಆ ವಾಯ್ ಬೊಕ್ಕ ನಮಕಿತ್ತ ಒಂಚೂರು ಇಲ್ಲಡೆ ಕುಲ್ದು ಕುಲ್ದು ಬೋರ್ ಆತನ್ ಗೈಸ್. ಅಂಚನೆ ಒಂಜಿ ಅಂಚಾದ ಒಂಜಿ ಮಂತ್ಲಿ ಸಾಮಾನ್ ಕಂಡ್ರೆಂಡು ಕಾರ್ನಾಟಕ ಪೋರೆಂಡು. ಸೊ ಆಯ್ತ ವಿಡಿಯೋಲ್ನ ಪಾಡ್ವೆ. ಇತ್ತೆ ನಿಕ್ಲೆಗ್ ಯಾನ್ ನಮ್ಮದೇ ತೊಂದಿನ ಮಿಕ್ಸಿನ್ ತೋಚ್ಪಾವೆ ತೋಂದು ಪರ್ ಗೈಸ್. ನಿಕಲು ಒಂದು ಹೆವೆಲ್ಸ್ ದಕಲ್ನ ಯಾನ್ ನಿಕ್ಲೆ ಲಾಸ್ಟ್ ವ್ಲಾಗ್ ಡೇ ಪಂದಿತ್ತೆ ಹೆವೆಲ್ಸ್ ದಕಲ್ನ ತೊಂದಿ ನಿನ್ ಪಂಡ್. ಒಂದೇಕ್ ಆಕ್ಚುಲಿ ರೇಟ್ 6500 ಸಮಥಿಂಗ್, ಡಿಸ್ಕೌಂಟ್ ಆದ್ 5000 ಚಿಲ್ಲರಿಗೆ ತಿಕ್ಕಂಡ್ ನಂಕೊಂದು. ಸೊ ಒಂದುವೇ ಮಿಕ್ಸಿ ತೂವೊಂದು ಪರ್ ನಿಕುಲು. ಸೊ ನೆಟ್ ಪಲ್ಸ್ ಮೋಡ್ ಪಂದುಂಡು. ನೆಟ್ ನಂಗೆ ಡ್ರೈ ಫ್ರೂಟ್ಸ್ ಲಾಯ್ಕ್ ಮಂತದ್ದು ಪೊಡಿ ಮಂತೋನೊಲಿ. ಐಕೋಸ್ಕರ ಒಂದೇ ಮಿಕ್ಸ್ ಇಂದೆ ತೊಂದೆ ಪಂಡ ಪಲ್ಸ್ ಮೋಡ್ ಬೋಡಿತ್ತಂಡು ಐಕೋಸ್ಕರ. ಅಂಚನೆ ನೆಟ್ ಜಾರ್ ಪೂರ ಉಂಡು ತುಲೆ ಒಂದು ಕ್ಲಿಪ್ಪುದ. ಸೊ ಮಸ್ತ್ ಗಟ್ಟಿ ಉಂಡು ಮಲ್ಲ ಜಾರ್ಲ. ಸೊ ತೂವೊಂದು ಪರ್ ನಿಕುಲು. ಸೊ ಮೂಜಿ ಜಾರ್ ಉಂಡು ಒಟ್ಟುಗು ನೆಟ್, ಒಂಜಿ ಎಲ್ಯ ಒಂಜಿ ಮಲ್ಲ ಅಂಚನೆ ಒಂಜಿ ಮೀಡಿಯಂ ಸೈಜ್ ದ. ನಮ್ಮ ಸಿರ್ಲಾಕನ್ನು ಫಸ್ಟ್ ಮಲ್ಲ ಜಾರಡ್ ಪೊಡಿ ಮಂತದ್ದು ಅಲ್ತ ಪಕ್ಕನೆ ಎಲ್ಯ ಜಾರಡ್ ಪೊಡಿ ಮನ್ಪುನು. ಸೊ ಅಂಚಾದ ಮಸ್ತ್ ಸ್ಮೂತ್ ಆಪುಂಡು. ಐಕೋಸ್ಕರ ದೆತೊ ನೆಟ್ಲ ಲಾಯ್ಕ್ ಆಂಡ್. ನಮ್ಮ ಸಿರ್ಲಾಕ್ಗೊಂದು ಮೇನ್ ಮಿಕ್ಸಿ. ನನೈತೆ ನಟ್ಸ್ ಪೌಡರ್ ಪೂರ ಸ್ಟಾರ್ಟ್ ಮನ್ಪೊಡು ಪಂದುಲ್ಲೆ. ಸೊ ಐಕೋಸ್ಕರ ಈ ಮಿಕ್ಸಿಂಗ್ ದೆತೊಂದಿನಿ. ನಿಕ್ಲೆಗ್ಲ ಬೋಡಿ ತಂದು ದೆತೊನಲ್ಲಿ ಬೆಸ್ಟ್ ಉಂಡು. ಪಿದಡಿಯ ಗೈಸ್ ಅಂಕುಲು ಇಲ್ಲಡೆ ಕುಲ್ದು ಕುಲ್ದು ಬೋರ್ ಆದಿತ್ತಂಡು. ಸೊ ಒಂಜಿ ಮಂತ್ಲಿ ಸಾಮಾನ್ ಕಂಡ್ರೆ ಅಂಡಲ ಪೋಪ ಇತ್ತು ಒಂಜಿ ಪಿದೈ ಅದೇ ಜಾನು. ಹಾಯ್. ಎಂಗಲ್ಲ ಸಾನ್ವಿಗೆ ಒಂಜಿ ಇಂಚ ಪತೊಂಡು ಪತೊಂಡೆಡೆ ಅನ್ ಮೊಬೈಲ್ ಹಾಯ್ ಮನ್ಪೇರು ಒಂಜಿ ರಪ್ಪ. ಅತಿ ಅತಿ ಅದೇ ಬಂಗಾರ. ಸೊ ಪೋಯಿ ಪೂರ ಒಂಜಿ ಮಂತ್ಲಿ ಸಾಮಾನು ಕನಕ ಬೊಕ್ಕ ತೂಕ ದಾದ ರುಟೀನ್ ಆಪುಂಡು ತೂಕ ಪಿದಾಡ್ಗ. ನಮ್ಮ ರಾಜರ್ನ ಒಂಜಿ ಎಂಕ್ಲೆಗ್ ಒಂಜಿ ಮಿನಿ ಪಿಕ್ನಿಕ್ ಮಾರೆ. ಅತೆ ರಾಜರೇ? ಮಿನಿ ಪಿಕ್ನಿಕ್ ತೂಲೆ, ಯಾನ್ ಡ್ರೆಸ್, ವರ್ಕ್ಶಾಪ್ ದ ಡ್ರೆಸ್ ಉಡುಪುವೆ. ಅಂದು ಅವೇ. ಅಂಚ ಯಾನ ಬೊಕ್ಕ ನಾರ್ಮಲ್ ಪಿಕ್ನಿಕ್. ಅವು ಅಂದಿಜಿನ ಈರ್ನ ಮಗಲ್ ರೆಡಿ ಆಯೋಳು ಮೂಲು. ಈರ್ನ ಪಿರಾವಡ್ ಬರ್ರೆ. ಅಲ್ಲಿ ಅಲ್ಲಿ. ಡ್ರೈವರ್ ಆರೆ. ಅಂದ ಆ ಡ್ರೈವರ್ ಇಜಿನಲ್ಲ. ಅದೇ ಶಾನ್ ಬಾಬಾ, ಆಲ್ ಡ್ರೈವರ್ ಅಂಡ ಯಾನ್ ಕಂಡಕ್ಟರ್ಗೆ. ಅದೇ ಎಂಕೆ ಏಪಲ ಪನ್ಪೇರು, ಕನ್ನಡಿ ತುಪ್ಪು ಜಾರು, ಅಂಚಿಡ್ದು ಗಾಡಿ ಬತ್ತಂಡ ಪನ್ಪು ಜಾರು ಪೂರ ಬಂದು ಪನ್ಪೇರು. ಅತೆ ರಾಜರೇ, ಕಂಡಕ್ಟರ್ ಪ್ರಯೋಜನ ಇಜ್ಜಾ ಇಂಚಿನ ಮಾರೆ ಸೇ. ಉಡುಪಿನಿ. ಅಲ್ಲಿ ಹಿಂಗಲ್ಲ ಸಾನ್ ಬಾಬಾ ಕುಲಿ ಇರ್ತದೆ. ಅತೆ ಶಾನ್ವಿ? ಹಾ ಹಾ, ಚಲೋ ಅಂಡೆ. ಉಡುಪಿನ ಗಾಡಿ. ಚಲೋ ಅಂಡೆ. ಎಂಚ ಉಡುಪಿನ ಗಾಡಿ? ಎಂಚ ಉಡ್ಪಿನೋ ಅಂಚನೆ ಪೋಪುಜಿ ದಾನೆ ಅವು ಗಾಡಿ. ಬೋ ಬೋ, ಬಾರಿ ಫಾಸ್ಟ್ ಉಲ್ಲೇರಿಯಾ. ಬಾರಿ. ಡ್ರೈವರ್ ಆಪೇರ. ಅದೇ ಸಾನಿ, ಕಾರ್ ಏನ್ ಪತ್ತೊಂದು ಬುಡ್ಲೆ ತುಕೈರ್ ಗಾಡಿ ಆಪುಣ. ಆರ್ ಪಂದಾರಟ ಮಗ ಓಡಿಡ ಪೋ. ಪತ್ತು ಗಟ್ಟಿ ಜಿನ್ನ ಉಡು ಅಲ್ಲಿ ತಾಗುಂಡು. ಅಂದ. ನಾನು ಐಕ್. ಅದೇ ಅದೇ. ಮಲ್ಲ ಗಾಡಿಗೆ ತೊನಿಬೇಕ ತೂಕ. ಶಾಂಬಾಬಾ, ಗಾಡಿ ಬಿಡ್ಲೆ ಗಾಡಿ. ಬಿಡ್ಲೆ ಬದ್ಲೆ. ಬಿಡ್ಲೆಯಾ ಗಾಡಿ? ಬಿಡ್ಲೆ ಬಿಟ್ಬಿಜಾರಾ? ಬಿಟ್ಬಿಜಾರ. ಅಷ್ಟಕ್ಕಾಡಪ್ಪ ಗಾಡಿ ಗಾಡಿ ಹೋಗ್ಬುಜಿ. ಬಲೆ ಬಲೆ. ಎಂಗಲ್ಲ ಸಾನ್ ಬಾಬಾ ಬತ್ತೇರ್ತುಲೆ. ಅವಳು ಉಂತಾರೆ ಬುಡ್ಜೇರ ಅಂದು ಎಂಕ್ಲೇನೆ. ನಾದಾಂಡ್ ರಾಜರೇ, ನಾದಾಂಡ್? ಅಲ್ಲೇ ನೀರು ಬರ್ಚಿ ತಿರ್ಗಾರ್ಲೆ ತಗೊಂಡು. ಅಂದ ಬಂಗಾರ, ಓನು ಚೀಟಿ ಬತ್ತೊಂಬತ್ತಿನ ದಾಲಜ್ಜಿ ಚೀಟಿ ಬತ್ತೊಂಬತ್ತಿನಿ. ಎಂಕ್ಲೆಗ್ ಸಾನ್ವಿನ್ಲೆ ತೊಂಬತ್ತಂಡ ಒಡೆ ಮುಟ್ಟ ಪಂಡ ಒಂಜಿ ಪಾ ಐಸ್ ಕ್ರೀಮ್ ಪಾರ್ಲರ್ಗ್ಲ ಪೋರೆ ಆಪುಜಿ. ದಾಯಪಂಡ ಆರ್ನ ಪೋಕರಿಡೆ ಆಪುಜಿ. ಅತೆ ರಾಜರೇ, ಆರ್ನ ಪೋಕರಿಡೆ ಆಪುಜಿ. ಐಕೋಸ್ಕರ ಎಂಗಳು ಕಾರ್ನೈಟ್ ಕಾನ್ ತಿನ್ಪೋನು. ಫುಲ್ ಇರ್ತಲೆ ಮೂಲ್ ಲಿಸ್ಟ್ ಕೊಡ್ದು ಬೈದೇರ್. ಚಾ ಸಾನಿನ ಕೈಟ್ ಉಂಡು ನಂಬರ್ ಕೊಡ್ತೀರಿ. ಸೊ ಐಕೋಸ್ಕರ ಅಂತಿರು ಟೈಮ್ ಪಾಸ್ ಆವಡತಿ. ಐಕೋಸ್ಕರ ಗಾಡಿದುಲೆ ಎಂಕುಲಂಚು ಟೈಮ್ ಪಾಸ್ ಮನ್ಪು. ಅತ್ತೆ ರಾಜರೇ, ಮುಂತುಲಿ ತೂಪಿಂತುಲಿ ಹೆಂಗ್ ಕೊರ್ಪುಜಾರೆ? ಹೆಂಗ್ ಕೊರ್ಪುಜಾರೆ ಪಪ್ಪ? ಖುಷಿ ಆತ್ಕಂದಿನಲ್ಲಿ ಮಮ್ಮ. ಪೇಂಟಿಂಗ್ ಮಾತ ಪೋದ್ ಬತ್ತ. ಸಾನ್ವಿಗ್ ಬನ್ನಗ ನಿದ್ರೆ ಜೆತ್ತೇರಾರು. ಸೊ ರಾಜರ್ಲ ದಾದನ ಬೇಲೆಡುಲ್ಲೇರು. ಇನ್ನಿತ ಬ್ಲಾಗ್ ಇಡೇಗೆ ಏನು ಮನ್ಪೆ ಗೈಸ್. ಇಂಥ ಬ್ಲಾಗ್ ಈತೆ ಯಾವೊಂದು ಎನ್ನುಂಡು. ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಕ್ಕಗ ಅತನಿಟ ಸ್ಟೇ ಟ್ಯೂನ್. ಟಾಟಾ, ಬಾಯ್.